ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಕೋಡೆ ವಿಶಲ್ ಮಾಡ್ತಿದ್ದು ಶಾಪಿಂಗ್ ಮಂತದಿರ್ತದೆ. ಮಲ್ಲ ಶಾಪಿಂಗ್ ದಾಲೆಜ್ಜಿ ಎಲ್ಲೆ ಶಾಪಿಂಗ್ ದಾದ ಮತ ಒಂಜಿ ರಪ್ಪ ತೊಷ್ಪವೆ ಬೊಕೊಂಜಿ ಕಡೆಗೆ ಪೋರಂಡೆ ಕಂಚಿದ ಕಾಣನೆ ಬೇಗ ರೆಡಿ ಆದ ವರ್ಷ ಸ್ಕೂಲ್ ಪೋಯಿ ಬೊಕೈತೆ ರೆಡಿ ಆಯ್ನಿ ಹೆಂಗ ಪೊಳಲಿ ಬ್ಯಾಂಕ್ ಪೋರೆಂಡು ಅಲ್ತದ್ದು ಚೂರು ಪೊಲೀಸ್ ಸ್ಟೇಷನ್ ಮತ್ತ ಪೋರೆಂಡು ಅವು ವಿಷಯ ದಾದ ನಿಕ್ಲಿಗೆ ನಾನೊಂಜಿ ವ್ಲಾಗ್ ಬಂದ್ಪೆ ದಾದ ವಿಷಯ ಇಂಚಿನ ಬಂದು ಬೊಕ್ಕ ಬಂದ್ಪೆ ಇಂಕ ಫುಲ್ ಕನ್ಫರ್ಮ್ ಆಗಿ ಬೊಕ್ಕ ನಿಕ್ಲಿಗೆ ಐತ ಬಗ್ಗೆ ಒಂಜಿ ಪನ್ಪೆ ಒಂಜಿ ಪನಿ ಆದಿತ್ತು ನಿಕ್ಲಿಗೆ ಅವು ಬೊಕ್ಕ ಪಾತೆರ್ಗ ಇತ್ತೆ ತುಲೆನ ವಿಷಲ್ ಮಾಡ್ರು ದಾದಕ್ಕಂತದೆ ಬಂದು ಒಂಜಿ ಎನ್ನ ಮಗಳಿಗೆ ಒಂಜಿ ಟಾಪ್ ದೆತ್ತೊಂಡಲ್ಲ ಅಲ್ಲಿಗೆ ಮಸ್ತ್ ಇಷ್ಟ ಒಂದು ಕುಂಟುಲ ಮಸ್ತ್ ಸಾಫ್ಟ್ ಅದು ಬಾರಿ ಶೋಕುಂಡು ಬ್ಯಾಕ್ ಸೈಡ್ ಇಂಚ ಹೋಲ್ದಲ್ಲಗ ಫ್ರಂಟ್ ಗೈ ಕೊಂಚ ಲೇಯರ್ ಬೈದನ್ ಪಿರ ಇಂಚ ಬಾರಿ ಶೋಕುಂಡು ಒಂದು ಅಲ್ದೆತ್ತೊಂದಿನಿ 299 ಅದ 299 ನೆಕ್ 79 ಒಂದು ವರ್ಷದ ಎತ್ತೊಂದಿ ಹಾಯ್ಕೊಂಜಿ ಶರ್ಟ್ ಅಂಚನೆ ನಾನು ಒಂಜಿ ಪೋದಿತ್ತಿನಿ ಒಂಜಿ ಎಂಕೊಂಜಿ ಬಾಲಿಗೆ ಬರ್ತ್ಡೇ ಗಿಫ್ಟ್ ಕೊರಿಯರ್ ಎತ್ತಂಡು ಐಕ್ ಡ್ರೆಸ್ ತೆಪ್ಪರ ಪೋಯಿನಿ ಒಂದು ಗಿಫ್ಟ್ಗೆ ಒಂದೊಂದು ಸೆಟ್ ಪೊಣ್ಣು ಬಾಲೆ ಒಂದೊಂದು ಸೆಟ್ ಒಕ್ಕೊಂಜಿ ಒಂದೊಂದು ಸೆಟ್ ಟಾಪ್ ಬರ್ತದೆ ನೆಕ್ಕೊಂಜಿ ಸ್ಕರ್ಟ್ ಎಲ್ಲಿಯ ಸ್ಕರ್ಟ್ ಹೆಂಗೆ ಇಂಚಿನ ಮಸ್ತ್ ಇಷ್ಟ ಎನ್ನ ಮಗಲ ಎಲ್ಲಿಪ್ಪನಾಗ್ಲಿ ಇಂಚಿನ ಸ್ಕರ್ಟ್ ತೆತ್ತೊಂದಿತ್ತೆ ಯಾನು ಅಲ್ಲಿಗೆ ಮಸ್ತ್ ಫೋಟೋಸ್ ಉಂಡ ತಚಿನ ಇಂತ ಸ್ಕರ್ಟ್ ಪಾಡ್ದಿನ ಇಂಕೆ ಮಸ್ತ್ ಇಷ್ಟ ಮಸ್ತ್ ಮಲ್ಲಾನೆಟೆಲ್ಲ ವಿತ್ತನತ ಎತ್ತಿದಿತ್ತೆ ಅಂತೀಯಾನ ಇಂಚಿನ ಸ್ಕರ್ಟ್ ಟೈಪಲ್ಲ ಕಮ್ಮಿ ಬರ್ಪುನು ಎಲ್ಲೆಲ್ಲಿ ಶಾರ್ಟ್ ಚಡ್ಡಿಯೇ ಬರ್ಪಿನದೆ ನೆಕ್ ಸ್ಕರ್ಟ್ ಬೈತನ ಒಂದು ರೆಡ್ ಬಾಲೆಗೆ ಬರ್ತ್ಡೇಗೆ ಬೊಕ್ಕ ಒಂದು ಇಂಕಲ ತ್ರಿಷಾ ಬಾಬಾಗೆ ರಿಷುನ ತಂಗಿಗೆ ಒಂದೊಂದು ಎಲ್ಲಿ ಕ್ಯೂಟ್ ತೋಜಿನ ಕಲ್ಲರ್ ಇಷ್ಟ ಆಣಕ್ಕೆ ಐಕ ಅಲ್ಲಿಗೊಂದು ಕರ್ತೀನಿ ನೇನು ಬೊಕ್ಕೊಂದು ವರ್ಷನ ಚಪ್ಪಲ್ ಹಾಳಾದಿತ್ತು ನಂಚಿಂಚು ಪೋನ ಪಾಡ್ನಾಗ ಒಂದು ಚಾಯನ್ ಚಪ್ಪಲ್ ತೆತ್ತೊಂಡೆ ಇಂಚಿನ ಇತ್ತು ನನ್ನ ಸ್ಕೂಲ್ ಪೋನಾಗ ಆತು ಯೂಸ್ ಆಗ್ತದೆ ಚಂದೊಂದು ತೊಂಡೆ ಈತೆ ಶಾಪಿಂಗ್ ಅನ್ನು ಜೋಕ್ಲೆ ಮಾತ್ರ ಅಮ್ಮಗ್ ದಾಲೇಜ್ ಜೋಕ್ಲೆನ ಶಾಪಿಂಗ್ ಅವು ವಿಡಿಯೋ ಮಂತದ ಹಣ್ಣು ಶಾಪಿಂಗ್ದ ನನ್ನ ಪಿದೊಡ್ನ್ಯಾನು ರೆಡಿಯಾದ ವಿಡಿಯೋ ಮಂತಿನ ರಪ್ಪ ಪಿದೊಡಲ್ಲಿತ ಬಂದು ಪೊಳಲಿಗೆ ಹೋದು ಅಲ್ಲಿ ಪಡ್ದು ಬಗ್ಗೆ ಹೆಂಗೆ ಪೊಲೀಸ್ ಸ್ಟೇಷನ್ ಪೋರೆಂಡು ಕೋಡೆ ಪೋದು ಕಂಪ್ಲೇಂಟ್ ಕೊಡ್ದು ಬೈದೆ ಇನ್ನಿ ಕಾರಣ ಬರಿಯಾರು ಬಂತೇರು ಅಂಚ ಕೋಡೆ ಅರ್ಧ ಬೇಲೆ ಮುಗೀತದೆ ಅಂಡ ಟೆನ್ಷನ್ ಯಾನು ವಿಡಿಯೋ ಪುರ ಮನ್ಪರೆ ಪೋಯ್ಚಿ ಬುಡ್ಚಿ ಬಂದು ಇನ್ನಿ ಚೂರು ವಿಡಿಯೋ ಮನ್ಪುಗ ದಪಣ ಜನಕ್ಲೆಗ್ಲ ಗೊತ್ತಾಪುಂಡು ದಾದ ವಿಷಯ ದಾದ ನಮ್ಮ ಎಂಚ ಸೇಫ್ ಆದಿಪ್ಪೋಲಿ ಎಂಚಿನ ಪಂದು ಐಕ್ಕೋಸ್ಕರ ನಾನು ವಿಡಿಯೋ ಮಂತೊಂದುಲ್ಲೆ ಸರಿ ಇದೆ ಪಿದಡ್ಗ ನಾನು ಪೊಳಲಿ ಬ್ಯಾಂಕ್ ಪೋಯ ಅಲ್ಪ ಹಿಂಗೆ ಸ್ಟೇಟ್ಮೆಂಟ್ ದೆಪ್ಪರೆ ಎತ್ತೇನು ಜನವರಿ ಮಂತದ ಆ ಮಂತದ ಸ್ಟೇಟ್ಮೆಂಟ್ ದೆತ್ತೊಂದು ಇತ್ತೆ ಬಂಟ್ವಾಳ ಪೊಲೀಸ್ ಸ್ಟೇಷನ್ ಪೋಂದುಲ್ಲ ಎಂಕ್ಲೆಗ್ ಬಂಟ್ವಾಳದ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಅಂಚ ಅಲ್ಪ ಪೋಂದುಲ್ಲ ಒಂದು ಪ್ಲೇಸ್ ಗೊತ್ತುಂಡೆ BC ರೋಡ್ ಕರಾವಳಿ ಉತ್ಸವ ಬರ್ಪುಂಡು ಎಕ್ಸಿಬಿಷನ್ ನನ್ನ ಡಿಸೆಂಬರ್ ಟೈಮ್ ಆ ಪ್ಲೇಸ್ ಇತ್ತೆ ಮರಿಯಲ್ಲ ಡೇಟೆ ನೀರು ಅಂತದ್ದು ಗೊತ್ತೇ ಆಪುಜಿ ಆ ಪ್ಲೇಸಲ್ಲಿ ಎಕ್ಸಿಬಿಷನ್ ಬರ್ಪುಂಡು ಬಂದು ಪೊಲೀಸ್ ಸ್ಟೇಷನಲ್ಲಿ ಬಂದು ಎಲ್ಲೇ ಕ್ಲಿಪ್ಪಿಂಗ್ ದೆತ್ತೀನಿ ನಾನು ಜಾಸ್ತಿ ಕ್ಲಿಪ್ಪಿಂಗ್ ಮಂತಜಿ ಪೊಲೀಸ್ ಸ್ಟೇಷನ್ದ ಬೇಲಾದ ಭತ್ತ ಅಲ್ಪ ಒಂದು ರಾಂಬುಟಮ್ ಮಾರೊಂದು ಇತ್ತೀರ ಒಂದು ದೆತ್ತೊಂಡೆ ಬಡಲ ಆದಿತ್ತನು ಪಿದಾಡ್ನಿಂಗುಲು ಇತ್ತೆ ಪೊಲೀಸ್ ಸ್ಟೇಷನ್ದ ಕೆಲಸ ಆದ ಪುರಲ ಬ್ಯಾಂಕ್ ಪೋರೆ ಪಂಡೇರು ಅಂಚಾಡೆ ಪೋಂದಿಲ್ಲ ಬ್ಯಾಂಕ್ದ ಬೇಲೆಲ್ಲ ಆಂಡು ಐದೊಕ್ಕ ಇಲ್ಲಡೆ ಪೋಂದಿಲ್ಲ ಇಲ್ಲಡೆ ಪೋಪಿನ ಅಲ್ಪ ಒಂಜಿ ಮಿತ್ತು ಗೂಡಂಗಡಿ ತಿಕ್ಕುನು ಅವಲಿ ನಮ್ಮ ದುಂಬುದ ಮತ್ತು ಸ್ವೀಟ್ ಎಲ್ಲೆಲ್ಲೇ ತಿಕ್ಕೊಂಡತೆ ಒಂಜಿ ಮೈದಾದ ಪೊಡಿಟ್ ಮನ್ಪುರು ಸ್ವೀಟ್ ಪೇಡ ಅವು ಬೊಕ್ಕ ಬೆಲ್ಲದ ಒಂಜಿ ಸ್ವೀಟ್ ಅವು ಮಾತ ತಿಕ್ಕೊಂಡು ಅಂಚ ಹೆಂಗೆ ದಾದನ ಕಾಣದಿಂದ 3 ಸಾರಿ ಇಜ್ಜಿ ಒಂಥರ ಕಿರಿಕಿರಿ ಒಂಥರ ಅಂಚ ಹಿಂಗೆ ಕಿರಿಕಿರಿ ಜಾಸ್ತಿ ಅನ್ನಗ ದಾದನ ಸ್ವೀಟ್ ಬೈಕ್ ಪಾಡೋಡು ಆಪುಂಡು ಅಂಚ ಮೇಡ ಪಂಡಲ್ಪ ಸ್ವೀಟ್ ತೆತ್ತೊಂದು ಅಂಚ ಬೆಲ್ಲ ತರ ಇದಿತ್ತು ನಾವು ವಿಜ್ಜಾಣಿಗೆ ಮೈದಾದ ಪೊಡಿ ತೊಂಡತೆ ಅವು ವಿಜ್ಜಾಣಿಗೆ ಹಾಲು ಬಾಯಿ ಅತ್ತ ಹಾಲು ಕೋವನ್ ಇಂಚಿನ ಪನ್ಪೆರ ಹಾಲು ಕೋವತ್ತು ಬರ್ಫಿ ಮೈದಾದ ಒಂಜಿ ಎಲ್ಲಿಯ ಬರ್ಫಿ ಬರ್ಪುಂಡು ಅವು ಪನ್ಯನು ಅವು ವಿಜ್ಜಾಂಡು ಮುಂಚ ಬೆಲ್ಲದೇನು ದೆತ್ತೊಂದು ತಿನ್ನೊಂದು ಪೋಂದುಲ್ಲ ಇತ್ತೆ ಒಂಜಿ ಬರ್ಸ ಬತ್ತ ಪೋಂಡು ಜೋಡು ಇತ್ತು ಕೂಡ ಬರ್ಸ ಬರ್ಪಿನ ಸೂಚನೆ ಅಮೆಂದಾದ ಸ್ಪೆಷಲ್ ತೆತ್ತಿದ ಬುತ್ತಾಯಿ ಅದನ್ನು ಗೊತ್ತು ಮಲ್ಮಲ್ಲ ಬುತ್ತಾಯಿ ಒಂದು ತೆತ್ತಿದದೆ ಅದೇ ತೆತ್ತಿದದೆ ಫ್ರೆಶ್ ಉಂಡು ಮಾತ್ರ ಬುತ್ತಾಯಿ ಅದೇ ಹುಳಿಮುಂಚಿಗೆ ಮಸಾಲ ಬಾಡ್ದೆ ಕುದ್ಯದ ಮುಂಚಿ ಉದ್ದದ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಅರ್ಧ ನೀರುಳ್ಳಿ 4 ಬೆಳ್ಳುಳ್ಳಿ ಚೂಟಾರೆ ಪಾಡ್ದೆ ಒಂಚಿ ಈತ್ ನನ್ನ ಚೂರು ಪುಳಿ ಪಾಡ್ದೆ ಮಂಜಳದ ಪುಡಿ ಪಾಡ್ದೆ ಕಡಿಮೆ ಮೀನ್ತುಲ್ಲ ಮಾತ್ರ ಮಲ್ಲ ಒಂದು 4 ಮೀನು ಫ್ರೈ ಕ್ರಿಯೋಣ ಎಂತ ಫ್ರೈ 1 kg
ಫ್ರೈ ಲೆಡ್ ಟೇಸ್ಟ್ ಫ್ರೈ ಮನೆ ಮಂತಿ ಇತ್ತದ ಕಾಳು ನೆಕ್ಕೊಂದೆ ಪುಳಿ ಒಂದೇ ಜಾಸ್ತಿ ಒಂದು ಪುಳಿ ಸ್ಟ್ರಾಂಗ್ ಉಂಡು ಇಜ್ಜೆ ನನ್ನ ಹತ್ರ ಡಬ್ಬಲ್ ಪಾಡೋಡು ಸ್ಟ್ರಾಂಗ್ ಇಜ್ಜಿನ ಒಂದು ಕಡಕ್ ಉಂಡು ಅಂಚ ಈತ್ ಪಾಡೋದಿಲ್ಲ ಪುಳಿ ಮುಂಚಿದ ಅರೆಪು ಕೆಂಪು ಕೊಂಚ ಅರ್ಧ ನೀರುಳ್ಳಿ ಕಟ್ ಮಂತ್ ಪಾಡ್ದೆ ಬೊಕ್ಕ ಜೀರಿಗೆ ಮುಂಚಿ ಪಾಡ್ದೆ ಒಂಜಿ 4 ಜೀರಿಗೆ ಮುಂಚಿ ಶುಂಠಿ ಇತ್ತೇನು ಪಾರ್ದು ಬೊಕ್ಕ ಉಪ್ಪು ನೆಕ್ಕ ಉಪ್ಪು ಪುಳಿ ಖಾರ ಕಡಕ್ ಇಪ್ಪೋಡು ಚಪ್ಪೆ ಅವರೆ ಬಲ್ಲಿ ಮೀನು ತುಲೆ ಮೀನ ತೆತ್ತಿ ಮಲ್ಲ ತೆತ್ತಿ ತೆತ್ತಿ ಮಲ್ಲೊಂಡು ಬೂತೈತೆ ತೆತ್ತಿ ರೆಡ್ ಟೈಪ್ದ ತೆತ್ತಿ ಇಪ್ಪುಂಡು ಒಂದೊಂಜಿ ಎಂಕ್ ಈ ತೆತ್ತಿ ಇಷ್ಟ ನೆಕ್ಕೋ ಇಷ್ಟ ಇಂಕ ಗಟ್ಟಿ ಒಂದು ಮೇಲ್ ಇಂದು ಫೀಮೇಲಾ ದಾದನ ಆದಿಪ್ಪು ಇರ್ ಬನಂತ ದಾದನ ಒಂದು ಫೀಮೇಲ್ ಒಂದು ಮೇಲ್ ಅನ್ನದ ಮಸ್ತ್ ಮೀನು ಇತ್ತಂಡ ತೆತ್ತಿದ ಜಾಸ್ತಿ ತಿಕ್ಕೊಂಡದಪ್ಪ ತೆತ್ತಿದ ನಂಜು ಕಜಿ ಪಾಪುಂಡು. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಕೋಡೆ ವೀಡಿಯೋ ಕಂಟಿನ್ಯೂ ಮಂದದಜಿ ಇನ್ನಿ ಕಾಂಡೆನೆ ಬರ್ಸ ಕೋಡೆ ಒಂತೆ ಬತ್ತನ್ ಬರ್ಸ ಇನ್ನಿಲ್ಲ ಬತ್ತಂಡು ಈ ಸರ್ತಿ ಬರ್ಸ ಕಮ್ಮಿ ನಡು ಬರ್ಸನೇ ಇಜ್ಜಿ ಅಂಡ ಬರ್ಸ ಬನ್ನ ಖುಷಿ ತಂಪಾಪುಂಡು. 2-3 ದಿನ ಬರ್ಸ ಇಜ್ಜಂದ್ರೆ ಮಸ್ತ್ ಶೆಕೆ ಆವೊಂದಿತ್ತು. ಇನ್ನಿ ಕಾಂಡೆನೆ ಮಾತ್ರ ದೂರದ ತೆಡಿಲ್ಲ ಬರೊಂದುಂಡು. ಇನ್ನು ಈ ವರ್ಷಗೂ ಟಿಫಿನ್ಗೆ ಎಗ್ ಆಮ್ಲೆಟ್ ಮಂತೆ ನಮ್ಮ ರಾಣಿನ ತೆತ್ತಿತ್ತಂಡು ಅಂಚನೆ ಒಂಜಿ ಪೀಸ್ ಕುಕ್ಕು ಪಾಡಿಯ ಕಟ್ ಮಂತದ ಎಟ್ಟೆ ಉಂಡು ಕುಕ್ಕು ಮಲ್ಲಿಕ ಅಂಚನೆ ಬೆಚ್ಚ ನೀರು ಚೌಲಿ ಮಂತದ ಪಾಡ್ನೆ ನಾನು ಬೆಚ್ಚನೆ ಮೈಪೂಜಿ ದೆಪಂಡೊಂದು ಫ್ಲಾಸ್ಕ್ ಉಂಡತೆ ಒಂದು ಉಲೈಡ್ ಸ್ಟೀಲ್ ಅಂಡಾಯ್ತ ಮುಚ್ಚಲ ಪ್ಲಾಸ್ಟಿಕ್ ಎಡ್ಡೆ ಕ್ವಾಲಿಟಿ ಅಂಚೆ ಪನ್ಪೆರಿ ಎತ್ ಪಂಡಲ ಬೆಚ್ಚ ನೀರು ಪಾಂಡಾಯ್ತ ಸಿಕ್ಕಿ ಆವಿ ಆದ ತಿರ್ತು ಬೂರುಣತೆ ಬೆಚ್ಚ ನೀರ್ದ ಏಕೆ ಇಂಕ ಮನಸ್ಸು ಸಮಾಧಾನ ಇಜ್ಜ ಈಗ ಒಂಚೂರು ಚೌಲಿ ಆಯ್ ಬೊಕ್ಕ ಪಾಡ್ನು ಚೋಲೆಕ ಬಣ್ಣದಲ್ಲ ಕಿರಿಕಿರಿಜ್ಜಿ ಬಂದು ಎಂಕ್ಲೆಗಿನಿ ಕೋಡೆದ ಬೂತಾಯಿ ಪುಳಿ ಮುಂಚಿಂಡು ಕೊಂಚ ಐನ್ ಬೂತಾಯಿ ಫ್ರೈ ಕದೀತ ರಾತ್ರಿಗೆ ಅಂಚ ವರ್ಷಕ್ಕೆ ಆಮ್ಲೆಟ್ ಮಂತ್ ಕೊರ್ನಿ ಕೂಡ ಬೇತೆ ಕಚ್ಚಿ ಮಂತನ ಒರಿ ಉಂಡು ಬಂದು ಮುರಂದ ಕುಕ್ಕುದು ಉಪ್ಪಾಡು ಭಾರಿ ಟೇಸ್ಟ್ ಉಂಡು, ಸೂಪರ್ ಟೇಸ್ಟ್ ಉಂಡು. ಮಾತೆರೆಗ್ಲು ಇಷ್ಟ ಉಂಡು ಉಪ್ಪಾಡು. ಎನ್ನ ಮಗಳು ಪನ್ಪಲ್ಲ ಅಮ್ಮ ಕುಡರಟ್ಟು ಕುಕ್ಕುದ ಪಾರ್ದಿಕ್ಕ ಇಂಚನೆ ನನ್ನ ಬಕ್ಕ ಜೋರು ಬರ್ಸ ಪೂರ ಬನ್ನಾಗ ಮೀನು ಪೂರ ಬತ್ತುಜಿನ ಬಾಯಿಗೆ ಬತ್ತು ಜತೆ ಅಪ್ಪಗ ಆಪುಂಡು ಬಂದೆ ನನ್ನ ಹಸ್ಬೆಂಡ್ ಪಂಡೇರು ನಾನೊಂಜಿ ರಟ್ಟು ಕುಕ್ಕುದ ಪಾಡು ಬಾಕಿದ ಕುಕ್ಕುಡ್ದ್ರೆ ಈ ಕುಕ್ಕು ಶೋಕ ಆಪುಂಡು ಕರ್ಕುರು ಲೆಪ್ಪುಂಡು ಟೇಸ್ಟ್ ಲೆಪ್ಪುಂಡು ಚೂರು ಸ್ವೀಟ್ನೆಸ್ ಇಪ್ಪುಂಡು ಅದೇ ಅಂಚದು ಖಾರ ಉಪ್ಪು ಪುಳಿ ಇತ್ತಂಡ ಭಾರಿ ಶೋಕ ಆಪುಂಡು. ಅಪ್ಪನ ಯೂನಿಫಾರ್ಮ್ ಏ ಶರ್ಟ್ ಅಂತಲೇ ಓ ಲೋಗೋ ಲೆಶುಗೂ ಯೂನಿಫಾರ್ಮ್ ತೆಗೆದುಂಡು ನರ್ಸರಿ LKG UKG ಸೇಮ್ ಯೂನಿಫಾರ್ಮು. ಹಾಯ್ ಫ್ರೆಂಡ್ಸ್, ನಾನು ಅವೇ ಕಡೆ ಪೋದು ಬರ್ತದೆ ಪೊಲೀಸ್ ಸ್ಟೇಷನ್ಗೆ ಪೋದು ಬರ್ತದೆ ದಾದ ವಿಷಯ ಪನ್ಪೆ ಬಂದಿರ್ತದೆ ನಿಕ್ಲಿಡ ಅವು ವಿಷಯದಾದಂದು ಪಂಡ ಎನ್ನ ಬ್ಯಾಂಕ್ ಅಕೌಂಟು 2,500 ಕಾಸು ಉನ್ನತೆ ಫ್ರೀಸ್ ಆತೀನಿ ಅವು ಜನವರಿಡ್ಗೆ ಹೆಂಗೆ ಗೊತ್ತಿಜ್ಜನು ಯಾರು ಮೊನ್ನೆ ವಿಶಾಲ್ ಮಾರ್ಟಿಗೆ ಪೋಯತಿ ಅಪ್ಪಕ್ಕ ಪೇ ಮನ್ಪುನಾಗ ಎನ್ನ ಅಕೌಂಟ್ ಕಾಸು ಅಮೌಂಟ್ ಪೋಂದಿಜ್ಜಾಂಡು ಮಿನಿಮಮು 2,553 ರೂಪಾಯಿ ಐಟೆ ಉರಿಯೋಡು ಅವೇನು ಹೆಂಗೆ ದೆಪ್ಪರೆ ನಾವು ಒಂದಿದ್ದ ಅದ ಅಂತೀಯ ಅಡಕ್ಕೆ ಫುಲ್ ಬತ್ತದಿಲ್ಲ ಬತ್ತು ಪೂರ ಚೆಕ್ ಮಾಡ್ನಾಗ ಗೂಗುಲ್ಡು ಎನ್ನ ಬ್ಯಾಲೆನ್ಸ್ ತೋರಿಸ್ಪೌಂಡು ಕಾಸು ಆಂಡ ಏರೆಗ್ಲ ಪಾಡ್ಯಾರ ಅಪ್ಪಜಿ ಅಂಜ ಟ್ರಾನ್ಸಾಕ್ಷನ್ ಅಪ್ಪಜ ತಂದು ಯಾನು ಬ್ಯಾಂಕ್ ಪೋಯಕ್ಕೇನೇರ ಇಂಚ ಆತು ನನ್ನ ಅಕೌಂಟು ಕಾಸು ಯೂಸ್ ಮನ್ಪರೆ ಆ ಒಂದಿಜ್ಜಿ ದಾದ ತೂಲಿ ಚೆಕ್ ಮನ್ಪ್ಲೇಂದು ಐಕಾರು ಚೆಕ್ ಮಂತದಾದ ಪಂಡೇರಿ ಇರ್ ನಾತೆ ಅಮೌಂಟು ಫ್ರೀಸ್ ಆತು ನಾವೇನು ಇರು ಅನ್ಫ್ರೀಸ್ ಮನ್ಪೊಡು ಪಂಡೇರು ಐಕೆ ಪಂಡೆ ಐಕೆ ಪಂಡೇರು ಅವು ಏನು ತೂತು ಪಂಡೇರು ಒಂದು ಮುಲ್ಪ ಆಪುಜಿ ಇರುಂದೇನೋ ಬಂಟ್ವಾಳ ಸ್ಟೇಷನ್ ಐಕೆ ಕಂಪ್ಲೇಂಟ್ ಕೊರ್ಲೆ ಅವು ಸೈಬರ್ ಕ್ರೈಮ್ ಒಂದು ತೂಪ ಒಂದುಂಡು ಪಂಡೇರು ಮಂಡೆ ಸೈಬರ್ ಕ್ರೈಮ್ ಆತೀನಿ ಐಕೆ ಪಂಡೆ ಜನವರಿ 7 ತಾರೀಕಿಗೆ ಆತನಿಗೆ ಬ್ಯಾಂಕ್ ದಾಖಲೆಗಳ ವಿಷಯ ಗೊತ್ತುಜಿ ಎಂಕಲದಾಲ ಗೊತ್ತುಜಿ ಇತ್ತೇಪ ಜನವರಿ ಓಲುಂಡು ಒಂದು ಜೂನುಡು ಹಿಡ್ದಕ್ಕ ದಾದ ಮನ್ಪು ಬಂದು ಬೈಯದ ಪುರ್ತು 3 ಗಂಟೆ ಪೋತೀನಿ ಕೋಡೆ ಬ್ಯಾಂಕ್ಗೆ ಸೀದಾ ಪೋಂಡು ಬಂಟ್ವಾಳಕ್ಕೆ ಸ್ಟೇಷನ್ಗೆ ಅಲ್ಪ ಪೋದನಗ ಕಂಪ್ಲೇಂಟ್ ಎತ್ತೊಂಡೇರು ಸರ್ ಪಂಡೇರು ಇನ್ನು ಸೈಬರ್ ದಾಖಲೆ ಇಜ್ಜೇರು ಅವು ಸೈಬರ್ ದಾಖಲೆ ಅವು ಆಯ್ತು ಚೆಕ್ ಮನ್ಪರೆ ಅಕ್ಕುಲೆ ಬೋಡತ್ತೆ ಎಲ್ಲ ಕಾಂಡೆಪ್ಪೇರು ಇದೆಲ್ಲ ಕಾಂಡೆ ಬಲ್ಲೇನು ಅವು ಬಂದು ಅವ್ಳು ಕಂಪ್ಲೇಂಟ್ ರಿಜಿಸ್ಟ್ರ್ ಪೂರ ಮಂತದ ಬತ್ತ
ಮಂದ ಇತ್ತ ಹಿನಿಪೋಯತ್ತೆ ನಮ್ಮ ಹಿನಿಪೋನಾಗ ಸೈ ಪಡ್ತಾರೆ ಚೆಕ್ ಮಂತದ ಮತ್ತು ತೂನಾಗ ಫಸ್ಟ್ ಅವ್ರಿಗೆ ತಿಕ್ಕಿಜಿ ಬೊಕಾರನ್ನ ಬೇತಕ್ಲೆ ಮತ್ತು ಫೋನ್ ಮಂತದ ಪಾಪ ಎಡ್ಡೆತ್ತೇರು ಮಾತ್ರ ಪೊಲೀಸ್ ತಕ್ಕಲು ಮಾತ ಅಲ್ದ ಪಿ ಸಿ ಅವಡು ತಾರ ಸೈಬರ್ ಬ್ರಾಂಚದಾರ ಅವಡು ಪೂರ ಮಸ್ತ್ ಎಡ್ಡೆತ್ತೇರು ಒಂಚಕ ಚೆಕ್ ಮಂತದಾರ ಪಂಡೇರು ಒಂದು ಆಂಧ್ರ ಪ್ರದೇಶಡ್ ಇನ್ನ ಫ್ರೀಸ್ ಆತನೆ ಅಮೌಂಟು ಒಂಜಿ ನಂಬರ್ ತೋಜು ನಂಗೆ ಆ ನಂಬರ್ ಆಂಧ್ರ ಪ್ರದೇಶ ಸ್ಟೇಷನ್ ಉಂಡಿಗೆ ಆ ನಂಬರ್ ಆ ಅಕೌಂಟದ್ದು ಫ್ರೀಸ್ ಆತನಿಗೆ ಎನ್ನೆ ಅಕೌಂಟದ ಅಮೌಂಟ್ ಹೌದು ಅದೇ ಕಂಚಾತಂದು ಅದಂದು ಅಕ್ಲೆಗ್ಲ ರೀಸನ್ ಪನರ ಆಪುಜಿಗೆ ಇಂಕ ಬಂಟೋಲ ಸ್ಟೇಷನ್ ಪಂಡೇರು ಈ ರೀತಿಯೇ ಪೋಲೆ ಬ್ಯಾಂಕ್ದ ಮುಖಾಂತರ ಅಕ್ಲಿಗೆ ಪೊಲೀಸ್ ಸ್ಟೇಷನ್ಗೆ ಆಂಧ್ರದ ಪೊಲೀಸ್ ಸ್ಟೇಷನ್ಗೆ ಕಂಪ್ಲೇಂಟ್ ಪೋಡು ರಿಜಿಸ್ಟರ್ ಆವಡು ಇನ್ನೇನು ಅಲ್ತ ಬಂದು ಆಂಧ್ರ ಪ್ರದೇಶ ಪೊಲೀಸ್ ಸ್ಟೇಷನ್ದ ಒಂಜಿ ಫೋನ್ ನಂಬರ್ಲ ಎತ್ತನ ಇಟ್ಟು ಬೊಕ್ಕಲ್ತ ಅಡ್ರೆಸ್ಲ ಎತ್ತನ ಆ ಫೋನ್ ನಂಬರ್ಗೆ ಫೋನ್ ಬಂದು ನಿಕ್ಲು ಕಂಪ್ಲೇಂಟ್ ಮನ್ಪ್ಲೆ ಪಂಡೇರು ಅಂಚೆನ್ ಹೆಂಗೆ ಗೊತ್ತಿತ್ತು ನಾನು ಪಂಡೆ ಅವಲೆ ಸರ್ಡ ರಟ್ಟರೆ ಸರಿಗೆ ನೀರು ನಾನು ಈಚೆ ಕಿರಿಕಿರಿ ಆಪಿನ ಬೊಡ್ಚಿ ಸರಿ ನೀರಿಗೆ ಬುಡ್ಪೆ ಪಂಡೆ ಐಕೆ ಸರ್ ಪಂಡೇರು ಬೊಡ್ಚಿ ಎಲ್ಲ ಅವಳು ಆಂಧ್ರ ಪ್ರದೇಶಡಿ ಎಲ್ಲ ಕಂಪ್ಲೇಂಟ್ ಕೊರಿಯಡೆ ಇರೇಗ ಮುಲ್ಲ ನಲ್ಲಿ ಪರತಿಕ್ಕು ಬೇಕಾರ್ನು ಫ್ಯಾನ್ ಫುಲ್ಲು ಮುಲ್ಲು ಕ್ಲೋಸ್ ಒಕ್ಕಲ ಕಂಡಿಸೋದು ಓಪನ್ ದೀತೆ ಅಲ್ಪ ರಾಜರಾಣಿನ ಅರಬೈಕೆಂಡು ಫುಲ್ಲು ಡೋರ್ ದೆತ್ತಂಡ ಫ್ಯಾನ್ ಪಾಡ್ನು ಸೌಂಡ್ ಬರ್ಕೊಂಡು ಸೆಕ್ಯೂರಿಟಿ ಏತೇ ವರ್ಷ ಬರಣ್ಣ ನಮಗೆ ಫುಲ್ಲು ಕ್ಲೋಸ್ ಮಂತದಂಜಿ ಕುಡ್ಲಾಡ್ಕೊಲ್ಲಾರೆ ಅಬ್ಜಿ ಫ್ಯಾನ್ ರನ್ನಿಂಗ್ ಇಪ್ಪೊಡೆ ಉಪ್ಪಡು ಅಂಚ ಏನು ಪಂಡ ಹೆಂಗೆ ನನ್ನ ಹತ್ರ ಕೂಡ ಬ್ಯಾಂಕ್ ಅಕ್ಲೆಡ ಕಿರಿಕಿರಿ ಆಪುಡು ಪಂಡ ಅಕ್ಲೊಂಜಿ ಆತು ನಮ್ಮ ಪೊಳಲಿ ಬ್ಯಾಂಕ್ಡ್ ಬರೋಡಾಡ್ ಬ್ಯಾಂಕ್ ಆಫ್ ಬರೋಡಾಡ್ ಆತು ಒಂಜಿ ನಮಕ್ ರೆಸ್ಪಾನ್ಸ್ ಮನ್ಪುಜೇರು ಅಕ್ಲಿಗೆ ಒಂಥರ ಸಿಲ್ಲಿಲಕ ಒಂಥರ ಕೇರ್ಲೆಸ್ಸೇ ಜಾಸ್ತಿ ಅಕ್ಲಿ ಓವೆ ಒಂದೊಂದತ್ತು ಓವ್ಲ ಜಾಸ್ತಿ ಕೇಂಡ್ ಅಕ್ಲೆಡ ರೆಸ್ಪಾನ್ಸ್ ಮನ್ಪುನಕ್ಲು ಕಮ್ಮಿ ಇಲ್ಲೇರು ಏಕೆ ಹಿಂಗೆ ಕ್ಯಾನ್ಸರ್ಡ್ ಪಂಡೆ ಬುಡ್ಕ ಏನು ರಡ್ಡ ಸರ್ತಿ ಬಂಟ್ವಾಳ ಪೋದು ಬಂದಾಗನೇ ಆ ರಡ್ಡರ ಸರಕ್ ಅಡೆಗಡೆಗೆ ಸರಿ ಯಾವ ಎನ್ನ ಕೈದ ಕೂಡ ಎಕ್ಸ್ಟ್ರಾ ಕಾಸು ಹೋಗ್ತದೆ ಎಂಕದಲ್ಲ ದಾದಲ್ಲ ಬಾಂಡ್ ರಡ್ ಸರ್ತಿ ಬಂಟ್ವಾಳ ಮುಟ್ಟ ಪೋದರ್ಪಿನ ಕುಸಲ್ಲ ಅವಲ ಆಂಡ್ ಬುಡ್ಡಿ ಯಾಕೆ ಸರ್ಪಣೆ ಬುಡ್ಚಿ ಅವೇನು ಈ ರೀತಿ ಎಂತೂ ಇರೋ ಜತ್ತಾರತ್ತೆ ವಿಷಯ ಗೊತ್ತಾದ ಅವೇನು ಮ್ಯಾಟ್ರನ್ನ ಫಿನಿಶ್ ಮಂತ್ ಬಿಡ್ಲೆ ಇನ್ನೊಂದು ಕಂಪ್ಲೇಂಟ್ ಅವ್ರು ರಿಜಿಸ್ಟರ್ ಆಡು ಬೊಕ್ಕ ತುಕ್ಕ ಬಂಡೆ ಮೂಲ ಬತ್ತದ ಪನ್ನಾಗ ಮ್ಯಾನೇಜರ್ ಪನ್ಪೇರು ಯಾನ್ ಕಂಪ್ಲೇಂಟ್ ಕೊರ್ರೆ ಆಪುಜಿ ಈ ಲೆಟ್ರ್ ಕೊರುಡು ಮೂಲು ಲೆಟ್ರನ್ನ ಯಾನ್ ಬೊಕ್ಕ ಸೈಬರ್ ಬ್ರಾಂಚಿಗೆ ಕುಡ್ಲಾ ಕಡಪುರ್ವೆ ಅಲ್ತರದ್ದು ಕಂಪ್ಲೇಂಟ್ ರಿಜಿಸ್ಟರ್ ಆಪುಂಡು ಪಂದು ಪಂದು ಮೂಲು ಲೆಟರ್ ಕೊರಿಯ ಸರ್ಗೊಂಜಿ ಬರೆದು ಆ ಲೆಟರ್ಗೆ ನಾನು 2-3 ದಿನ ರೆಸ್ಪಾನ್ಸ್ ಮನ್ಪ ಪಂದು ಫೋನ್ ನಂಬರ್ ದೆತ್ತೊಂದಿರು ಬೊಕ್ಕ ವಿಷಯ ಗೊತ್ತು ಚೆಂಗ್ ದಾದೆಂಚಿನ ಪಂದು ನಾನು ಒಂಜಿ 2 ದಿನ ಆತ್ನೆಟ್ಟ ಅಕೌಂಟಿಗೆ ಅಮೌಂಟ್ ಪಾಡೊಚ್ಚಿ ಏತ್ತುಂಡಿತ್ತ ಮಂಚ ಫ್ರೀಸ್ ಆತಿನ ಅಮೌಂಟ್ ಉಂಡತೆ ಬೊಕ್ಕ 60 ರೂಪೀಸ್ ಎಕ್ಸ್ಟ್ರಾ ತೊಚ್ಪಾಂಡು ಅವು ಇಪ್ಪಡಾತೆ ಇದು ಎಕ್ಸ್ಟ್ರಾ ಪಾಡೊಚ್ಚಿ ಟ್ರಾನ್ಸಾಕ್ಷನ್ ಮನ್ಪೊಚ್ಚಿ ಪಂತೇರು ಆತೆ ಬೊಕ್ಕ ಆತೆ ಅವೇ ಪನ್ಪು ಮ್ಯಾನೇಜರ್ ಪನ್ಪೇರು ಪಂಡ ನಮ್ಮ ಕಾಸು ಒಂತದೆ ಅಮೌಂಟು ಒಂತ ಅವಡು ಜಿಂಜೋಡು ನಮ್ಮ ಅಮೌಂಟ್ ನಂಗೆ ಆಯ್ತಾ ವ್ಯಾಲ್ಯೂ ಗೊತ್ತಪ್ಪು ನಕ್ಲಿಗೆ ದಾದ ಗೊತ್ತಿಪ್ಪು ವ್ಯಾಲ್ಯೂ ಲಕ್ಷ ಸಂಬಳದೆತ್ತು ನಕ್ಲಿಗೆ ಅವ್ರು ಪನ್ಪೇರು 50,000 ಆತಿನಕ್ಲುಲ್ಲರಿಗೆ 1 ಲಕ್ಷ ಅಂತ ಫ್ರೀಸ್ ಆತಿನಕ್ಲುಲ್ಲರಿಗೆ ಅಂಬಂಡೆ ಅಕ್ಲಿಗೆ ಅವು ಬೊಡ್ಚದನ್ನ ಇಂಕ ರಡ್ಡರ ಸಾರಲ್ಲ ಇಂಕ ಅವು ಎನ್ನ ಹಾರ್ಡ್ ವರ್ಕ್ದ ಕಾಸು ಅವು ಇಂಕ ಆಯ್ತಾ ಬೆಲೆ ಗೊತ್ತುಂಡು ಸರ್ ಇಂಕ ಕಾಸು ತಿಕ್ಕುಣ ಬುಟ್ಪುಣ ಬೊಕ್ಕದ ಪ್ರಶ್ನೆ ಒಂದು ದಾದ ಆತೀನಿ ಇಂದು ಗೊತ್ತಾವಡೆ ಅಕೌಂಟ್ ಇಂಕ ಕಾಸು ಬೊಕ್ಕದ ನನ್ನ ಅಕೌಂಟ್ ಸೇಫಾ ಅಂಚಂಡ ಒಂದು 2,000 ಪನ್ಪರ್ ಕೂಡ ಪನ್ಪರ್ 50,000 ಅಂಚ ಆತನು 1 ಲಕ್ಷ ಫ್ರೀಸ್ ಆತನಂದು ಅಂಚನ ನಮ್ಮ ಅವಳು ಬ್ಯಾಂಕ್ ನಮ್ಮ ಅಕೌಂಟ್ ಎಂಚ ಟ್ರಾನ್ಸಾಕ್ಷನ್ ಮನ್ಪುನು ಆ ಧೈರ್ಯದ ಮಿತ್ತು ಅಕೌಂಟ್ ಸೇಫ್ ಇಜ್ಜಿಂದ ಅಣ್ಣ ಇತ್ತು ತೂಕೊಂಜಿ 2 ದಿನ ತೂಕ ಬಂದು ಇತ್ತ ಕಂಪ್ಲೇಂಟ್ ಅವಳು ಇತ್ತ ಮ್ಯಾನೇಜರ್ಗೆ ಕೊಡ್ದು ಬೈದೆ ಆರವೇನು ಕಡಪುರ ಪಂತೀರು ಸೈಬರ್ ಕ್ರೈಮಿಗೂ ಕುಡ್ಲಾಗ ದಾದ ವಿಷಯ ಗೊತ್ತುಜ್ಜಿ ಅವೇ ನಮ್ಮ ಯಾನು ಏರಿಗ್ಲ OTP ಕೊಡ್ತು ಜತ್ತನ ಎಂಕದಲ್ಲ ಅನ್ನೊಂದು ಕಾಲ್ಲ ಬೈಜಿ OTPಗೂ ಮತ್ತು ನೋಯ್ಕ್ಲೆ ನಾನು ಗೇಮ್ಸ್ ಅವ್ರು ಎನ್ನ ಮಗೆ ಬೋಲ ಎನ್ನ ಮೊಬೈಲು ಆ ಗೇಮ್ಸ್ ಎಲ್ಲ ದಾಲ ಇಚ್ಚಿ ಅಂಚಾತನಂದು ದೇವರಿಗೆ ಒರಿಯ ಗೊತ್ತು ಸರಿ ಇತ್ತು ನಾನು ವರ್ಷ ಬರಿಯರಾಂಡು ನಮ್ಮೊಂಜಿ ಪೈನಾಪಲ್ ಪರ್ನದಿನ ಇತ್ತನು ಆಯ್ತು ಅರ್ಧ ಹಾಳಾತನ ಬಂದು ಮಾಮಿ ದಕ್ಕೆ ನಾನು ಒಂಜಿ ಈತ ತಿಕ್ಕಂಡು ಆಯ್ತು ಒಂದು ಸೀರ ಮನ್ಪಗ ಬಂದು ರಪ್ಪ ಸ್ಕೂಲ್ ಉಡ್ತು ಬರೋಡ್ಡ ರಪ್ಪ ಒಂದು ಸೀರ ಮಂದ ದೀಪ ಈತ ಎತ್ತೀನಿ ಪೈನಾಪಲ್ ಒಂದೊಂಚೂರು ಎಲ್ಲಿಲ್ಲೇ ಪೀಸ್ ಮಂತ್ ಪಾಡ್ಗ ಮಲ್ಲ ಪೀಸ್ ಬೊಡ್ಚಿ ಮಾಮಿ ಎಂಕ್ಲೆ ತಿನ್ನಿಯರ ಬಂದು ಕಟ್ ಮಂತ್ ಕೊರ್ನಿ ನಾನು ತಿಂತಿನ ಬುಚ್ಚಿ ಬಂದು ಸೀರ ಮನ್ಪಗ ಬಂದು ಎಲ್ಲಿಲ್ಲೇ ಕಟ್ ಮಂತೆ ರವಾನೆಲ್ಲ ಆಯ್ಕಡು ಫ್ರೈ ಮನ್ಪೊಡು ಅಂಚನೆ ಈ ಸೈಡ್ ಬೆಚ್ಚ ನೀರ್ಲದಿತ್ತೆ ರಪ್ಪ ಹಾಪುಂಡು ಬಂದು ಅಂಚ ರವ ಕಲರ್ ಚೇಂಜ್ ಆಯ್ನಟ ಫ್ರೈ ಮನ್ಪೊಡು ಇಜ್ಜಿನ ಗಂಟು ಹಾಕ್ನ ಚಾನ್ಸಸ್ ಇಪ್ಪುಂಡು ಆಯ್ಕಡು ಒಂಜಿ ಫ್ರೈ ಆಂಡ ನಮ್ಮ ಈಸಿ ಹಾಪುಂಡು ಬೇಗ ಹಾಪುಂಡು ಸೀರದ ಬೇಲೆ ಅಂಚ ಕಲರ್ ಚೇಂಜ್ ಆಂಡು
ಇತ್ತೆ ಆ ಸೈಡ್ ಬೆಚ್ಚ ನೀರು ದಿದಿತ್ತೆ ಅವೆ ನೀ ಬನಲೆಗೆ ಮೈತೆ ನೆಟ್ಟೆ ಕೊದ್ದಿಯಾಡು ನೆಕ್ಕಿತ್ತೆ ಪೈನಾಪಲ್ ಪಾಡುವೆ ಕಟ್ ಮಂತದಿನ ಪೈನಾಪಲ್ ಅವಳು ಒಟ್ಟು ಕೊದ್ದಿನ ಫ್ಲೇವರ್ ಬಿಡ್ಕೊಂಡು ಹಂಚನೆ ಎಲ್ಲೋ ಕಲರ್ ಇಜ್ಜಿನ ಮಾಡ ಆಯ್ತ ಬದಲು ಚೂರು ಅರಶಿನ ದಾಲಾಪುಜಿ ಅನೇಪಲ ಕೇಸರಿ ಬಾತ್ಗೆ ಅರಶಿನ ಪಾಡುವೆ ದಾಲಾಪುಜಿ ಒಂಚೂರು ಉಪ್ಪುಲ ಪಾಡುವೆ ಪಲ ಸ್ವೀಟಿಗೆ ಒಂಚೂರು ಉಪ್ಪು ಪಾಡೋಡು ಅಪ್ಪಗನೆ ಐತೆ ಟೇಸ್ಟ್ ಉಣ್ಣತೆ ಡಬಲ್ ಹಾಪುಂಡು ಇತ್ತೆ ಫ್ರೈ ಮಂದಿನಂಚಿನ ಸಜ್ಜಿಗೆನ್ ಪಾಡಿಯೆ ದೂಸ ಪೂರ ಸಜ್ಜಿಗೆ ತರ ಅಪ್ಪ ಬೇಯ್ಪುಂಡು ಬೇಯ್ತಿಲಕನೆ ಸಕ್ಕರೆ ನಮ್ಮ ಸಜ್ಜಿಗೆ ಮೂಜಿ ಬೌಲ್ ಇತ್ತನ ಒಂಜರೆ ಬೌಲ್ದಾತ್ ಸಕ್ಕರೆ ಪಾಡೋಡು ಸಕ್ಕರೆ ಪಾಡ್ದೊಂಜಿ ಲಾಯ್ಕ್ ಮಿಕ್ಸ್ ಕೊರೋಡು ಲಾಯ್ಕ್ ಮಿಕ್ಸ್ ಮಂತ್ ಬಿಡ್ದಾದ ನೆಕ್ಸ್ಟ್ ನಮ್ಮ ತುಪ್ಪ ಪಾಡೋಡು ತುಪ್ಪ ಲಂಚನೆ ಒಂಚೂರು ಜಾಸ್ತಿ ಪಾಡೋಣನೆ ಕೇಸರಿ ಬಾತ್ಗೆ ಒಂಜಿ ಎಡ್ಡೆ ಟೆಕ್ಸ್ಚರ್ಲ ಬರ್ಪುಂಡು ಒಂಜಿ ಟೇಸ್ಟ್ಲ ಎಕ್ಸ್ಟ್ರಾ ಬರ್ಪುಂಡು ಅವತ್ತು ನಮ್ಮ ಹೋಮ್ ಮೇಡ್ ತುಪ್ಪ ಅಲ್ಲದೆ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ಹೋಮ್ ಮೇಡ್ ತುಪ್ಪ ಲಾಸ್ಟ್ಗೆ ಏಲಕ್ಕಿಲ ಲವಂಗಲ ಒಂಜಿ ಮೂಜಿ ಏಲಕ್ಕಿ ಒಂಜಿ ಐನಾಜಿ ಲವಂಗ ಪೊಡಿ ಮಂತ್ ಮಿಕ್ಸ್ ಮಂತುಂಡಾಂಡ್ ನಮ್ಮ ಸೀರಾ ರೆಡಿ ಆಪುಂಡು ಟೇಸ್ಟ್ ಆಯ್ನಂಚಿನ ಫ್ಲೇವರ್ ಆಯ್ನಂಚಿನ ಇತ್ತೆತ್ತುಲ್ಲೆ ಬೇತೆ ಕಡೆ ಪೈನಾಪಲ್ ಸೀರಾ ಪಂಡ ಮಾತ ಕಡೆಟ್ಲ ಪೈನಾಪಲ್ ಪಾಡ್ದಿಪ್ಪುಜೆರ್ ಎಸೆನ್ಸ್ ಪಾಡ್ದಿಪ್ಪುವೆರ್ ಎಸೆನ್ಸ್ ಪಾಡ್ನೇರ್ದಲ ನಮ್ಮ ನ್ಯಾಚುರಲ್ ಪೈನಾಪಲ್ ಪಾಡ ಸೀರಾ ಮನ್ಪದೆ ಎಕ್ಸ್ಟ್ರಾ ಟೇಸ್ಟ್ ಇಪ್ಪುಂಡು ಎಡ್ಡೆ ಪರಿಮಳ ಬರೋಂದಿತ್ತಿನ ಮಲ್ಪುನಂಗನೆ ಗೊತ್ತಾಂಡು ಟೇಸ್ಟ್ ಎಡ್ಡೆ ಬೈದನ್ ಪಂದ್ ಕಲ್ಲರ್ ತುದಿಗೆ ನಮ್ಮ ಸೀರಾದ ಕಲ್ಲರೆ ಬತ್ತನದೆ ಮಂಜಲ್ದ ಪೊಡಿ ಪಾಡ್ದಿಂದ ಎಲ್ಲ ಪನ್ವೆರ ಕಲ್ಲರ್ ಪೂರ ಯೂಸ್ ಮನ್ಪರೆ ಬಲ್ಲಿ ಹೈ ಕೆಮಿಕಲ್ ಇಪ್ಪುಂಡೈಟ್ ನಮ್ಮ ಜೋಕ್ಲಿಗೆ ಹೆಲ್ದಿ ಫುಡ್ ಮನ್ಪನಾಗ ಹೆಲ್ದಿ ಅದೇ ಮನ್ಪೊಡು ಅದಕ್ಕೋಸ್ಕರ ಹೆಂಗೆ ಕಲ್ಲರ್ ಪೂರ ಇಲ್ಲಡೆ ಕನಪುನೆ ಇಜ್ಜಿ ತುಲೆ ಹೇತ್ ಶೋಕದ ಸೀರಾ ರೆಡಿ ಉಂಡು ಟೇಸ್ಟ್ಲ ಸೂಪರ್ ಕಲ್ಲರ್ಲ ಸೂಪರ್ ಫೈನಲಿ ಕೇಸರಿ ಬಾತ್ ಸೂಪರ್ ಜೋಕ್ಲಿಗೆ ಸೀರಾ ರೆಡಿ ಆಂಡ್ ಹಂಚನೆ ಮಾಮಿ ಅಂಗಡ್ದಲ್ಪ ಪೋನಾಗ ಉಪ್ಪುಡು ಬಚ್ಚಿರ ಗುಜ್ಜದೆ ತೊಂದಿತ್ತರಿಗೆ ಅಂಚೆ ಮಾಮಿಲೆ ಕಿಂಡೇರಿಗೆ ಎಂಕ್ಲೆಗೆ ಒಂಚು ಕೊರ್ಲೆ ಬಂದು ಅಂಚೆ ಉಪ್ಪುಡು ಬಚ್ಚಿರ ಗುಜ್ಜೆ ಪತ್ತಂಬತ್ತಿರು ನಾನು ಇತ್ತೇನು ಕಟ್ ಮಾಡ್ತೀರ ಐಟೊಂದು ಬೇಳೆ ಜಾಸ್ತಿ ಉಂಡು ಜಸ್ಟ್ ಒಂಜಿ ಚೂರು ತಶ್ಪಾದ ನಿಕ್ಲೆ ಗಿಟೆಗೆ ಇನ್ನಿತಿ ಈ ವಿಡಿಯೋನು ಎಂಡ್ ಮನ್ಪೆ ಇನ್ನಿತಿ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಎಡೆಂಡ ಆನಿ ಬಾರ್ದು ನಾವು ಕಾನಿಯೋ ಒಂದು ಉಪಡ ಹಚ್ಚಿದ್ದಾನೇನಾ ಅವು ಪಚ್ಚಿರವು ಲಂಚನೆ ಇತ್ತು ಮಲ್ಲ ಮಲ್ಲ ಅವಂತರ ಮರತ್ತ ತುಂಡು ತಿನ್ನಕ ಅವನಿಗೆ ಬರ್ಸ ಹರ್ಪುಂಡ ಪಿದ ಬಲ್ಲಡಿಜ್ಜದೆ